ಹಾಯ್ ಹಲೋ ಗುಡ್ ಮಾರ್ನಿಂಗ್ ಮಾತ್ರಿಗಳ. ಸೊ ಇನಿ ಸ್ಯಾಟರ್ಡೆ ಅಂಚ ಇನಿ ಸ್ಯಾಟರ್ಡೆ ಕಾಂಡಿರ್ದೆ ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ದಾದ ಪಂಡ ತೂಕ ಇನಿ ದಾದ ಮತ್ತ ಆಪುಂಡು ಬಂದು ಯಾನ್ ವಿಡಿಯೋನ್ ಶೇರ್ ಮನ್ಪೆ ಗೊತ್ತುಜಿ ಆಯ್ನ ಬಕ್ಕಿನ ಸ್ಪೆಷಲ್ ದಾಲ ರೆಸಿಪಿ ಮನ್ಪೆರಲ್ಲ ದಾಲ ಇಜ್ಜಿ ನಿಜವರ್ಲ ದಾಲ ಕಂತ್ ದೀತುಜಿ ಐರ್ ಬಕ್ ಕಂದಿಲ್ನ ಇಜ್ಜಿ ಅರ್ಜೆಂಟ್ ಕನ್ಕ ಬಂದು ಕಜಿಪ್ಪುಗು ದಾಲ ಕತ್ತೊಂದು ಬರ್ಕ ಬಂದಾಗ ಒಂಜಿ ಮುಲ್ಪ ಗಾಡಿಲ ಸಮ ಇಜ್ಜಿ ಅನ್ನ ಸೊ ರಿಪೇರಿಗೆ ಕೊರ್ತಿನ ಒಂಜಿ ವಾರ ಕರಿಂದ್ ಮೊನ್ನೆ ಟ್ಯೂಷನ್ ಬನ್ನಾಗ ಗಾಡಿ ಸ್ಟಾಪ್ ಆತಿನ ಅಂಚ ಒಂಜಿ ನೇಬರ್ ಅಲ್ಪ ತಿರ್ತ್ ಡೌನ್ ಉಂತದ ಗಾಡಿ ಅಂಚ ಅಕನಿಲ ದೀದಿನ ಇನಿಮುಟ್ಟಲ ಊಲೆ ಉಂಡು ಗಾಡಿ ಅಕುಲು ಒಂಜಿ ಪಾರ್ಟ್ಸ್ ಪತ್ತೊಂದು ಪೋತಿರ ಐಕ್ ಬೋರ್ಡ್ ಪಂದ್ ಸುದ್ದಿಜ್ಜಿ ಇನಿಮುಟ್ಟಲ ಅಕುಲು ಎಲ್ಲೆ ಬರಪ ಅಂದ್ ಇನಿಮುಟ್ಟಲ ಪಾರ್ದಿಜ್ಜಿರ ಒಂಜಿ ಅಂಚದ್ ಇಂಕ್ ಬಂಗ ಅವನುಂಡು ಗಾಡಿ ಇಜ್ಜಂದೆ ಪಂಡ ಪತೊಂದು ಬರಿಯರೆಲ್ಲ ದಾಲ ಮೇರೆನೆ ಮೇರ್ ದಾಲ ಪದಂ ಬೈಜರಿ ನೀ ಕಜಿಪ್ಪು ಅಂಚ ಗೊತ್ತುಜಿ ದಾದ ಅಂದಿತ್ತೆ ತೂವೊಡು ಆಂಡ ನಡ ತೋವೊಂದು ಪೋಪಿನಿ ಸೊ ಕೈತಲ್ ಅಂಗಡಿಲ ಇಜ್ಜದೆ ಇಜಂಡ ಕೈತಲ್ ಅಂಗಡಿ ಪ್ರೀತಿ ನೆಡ್ಡೆ ಆಪುಂಡು ರಪಕ ಪೋದು ಪತೊಂದು ಬರಿಯರೆ ದಾದ ಥಿಂಗ್ಸ್ ಇತ್ತೆ ತೂನಗ ಕಷ್ಟ ಆಪುಂಡು ಪಂಡ ಮುಲ್ಪ ಪೋರೆ ಬರಿಯರೆ ಮಸ್ತ್ ಲಾಂಗ್ ಅಂಚ ಅಂಗಡಿಗೆ ಒಂಜಿ ಲೆಕ್ಕಡಿ ಎಡ್ಡೆ ದಾಯೆ ಪಂಡ ಕಾಸ್ ಒಂಚೂರಿ ಉಂಡು ಪಂಡುದೆ ಕೈತಲ್ ಇತ್ರೋಂಡತಿ ಗಡಿ ಗಡಿಗೆ ದಾದಾಂಡ್ಲ ಕಂಡ್ರೆ ಪೋನಾಗ ಮೊಲ್ಲ ಅಂಚೆನೆ ದಾದಾಂಡ್ಲ ಲೈಟೊಟ್ಟಿಗೆ ಎಕ್ಸ್ಟ್ರಾ ಚಾಕ್ಲೇಟ್ ಐಸ್ ಕ್ರೀಮ್ ಪೆಪ್ಸಿ ಅವು ಉಂದು ಒಟ್ರಾಸಿ ಗಡಿ ಗಡಿಗೆ ದಾದಾಂಡ ಮುಗಿನ್ ಮಂತ ಕರ್ಪಂಡ ಅಂಚ ಎಕ್ಸ್ಟ್ರಾ ಪೋನಿತ್ತ ಅಂಚ ಅದು ಎಕ್ಸ್ಟ್ರಾ ಪೋಪಿನಲ ಕಾಸಿಜ್ಜಿ ಇಂಚ ಕನ್ಪುನಲ ದಾಲ ಇಜ್ಜಿ ಗಡಿ ಗಡಿ ಅವಲ ಒಂಜಿ ಲೆಕ್ಕಡ್ ಬೆಟರ್ ಅಂದ್ ಪನೊಲಿ ಅಂಚ ಬಕ ಇತ್ತೆ ತೂವೊಡು ದಾದ ಗೊತ್ತಿಜ್ಜಿ ಕಜಿಪ್ಪುಗು ಈಚೆನ ಒಂದ್ ವೇಟ್ ಮನ್ಪುಂಡು ಮಧ್ಯಾಹ್ನ ಮುಟ್ಟ ನಾನ್ ದಾದ ಕನ್ಪೆರ್ ಪಂದ್ ಅಂಚ ಬಕ್ಕ ಇನಿ ಕಾಂಡೆ ತಿಂಡಿಗ್ ದೋಸೆ ಮಂತಿನಿ ಕೋಡೆ ಇಡ್ಲಿ ಮಂತಿತ್ತೆರ್ ಐತ ಒರಿದಿತ್ತು ಬಂದ ಅಂಚ ಐತ ದೋಸೆ ಮಂತಿನಿ ಸೊ ಅಂಚ ಕಾಂಡೆ ಎಂಕನ ತಿಂಡಿ ಪುರಾಂಡ್ ಮೊಲ್ನ ಆತುಜಿ ನಾನ ಐತ ಲಕ್ಕುದಾಲ್ ಇತ್ತ ಅಲ್ಲಿಗೆ ಅವು ತಿಂಡಿ ಪಾಡೊಂದುಲ್ಲೆ ಆ ತುಕ ಇನಿತ ದಿನ ಇಂಚೊಪ್ಪುಂಡು ಪಂದ್ ಯಾನೆಕಡೆ ಶೇರ್ ಮನ್ಪುವೆ ಗೊತ್ತುಜಿ ದಾದ ಮಾತ ಐಡಿಯಾ ಇಜ್ಜಿ ಓಡೆ ಪೋರೆಲ್ ಇಜ್ಜಿ ಬಕ ಗೊತ್ತುಜಿ ದಾದ ಆಪುಂಡು ಮಸ್ತ್ ಬೋರ್ಲ ಆಪುಂಡು ಇಲಕ್ಲ ಕುಲೊಂದು ಪಕ್ಕ ಗಾಡಿ ಇತ್ತನ ಒಂಜಿ ರೌಂಡ್ ಓಡೆ ಕಂಡು ಟೆಂಪಲ್ ಗ ನಗ ಆಡೆ ಈಡೆ ಪೂರ ಪೋದು ಬರೋಲಿ ಆಂಡ ಗಾಡಿ ಇಜ್ಜಡ ಅವೇ ಕಷ್ಟ ಒಂಜಿ ಪೋದು ಬರಿಯರೆ ಪೂರ ಬಂಗ ಆಪುಂಡು ದೂರತೆ ಅಂಚ ತೂಕ ಬೊಕ್ಕ ಗಾಡಿ ಇಜ್ಜಂದೆ ಪಂಡ ದಾಲತ್ತು ಪಂಡ ನಮಕ್ ಗಾಡಿ ಬುರ್ದು ಅಭ್ಯಾಸ ಆತುಂಡು ಅಂಚ ಅದು ಒಂಜಿ ಕಷ್ಟ ಆಪಿನಿ ಇಜ್ಜಂಡ ಸೆಟ್ ಆದುಪ್ಪುವ ನಮ ಐಕೆ ನಡತೊಂದು ಪೋದು ನಡತೊಂದು ಬರ್ಪಿನಿಕ್ಕೆ ಸೆಟ್ ಆದುಪ್ಪುವ ಆ ವಿಷಯ ಬೇತೆ ಸೊ ಒಂದು ನಮ್ಮನ ಗಾಡಿ ಇತ್ತುದು ಪ್ರತಿ ಒಂಜಿ ಇತ್ತ ಅವರ ಸಡನ್ ಇಜ್ಜಿ ಪನ್ನಾಗ ಒಂಜಿ ದಾದನ ಒಂಥರ ಕೈ ಕಟ್ಟಿಲಕ ಆಪುನ ಅಂಚ ದಾಯ ಪಂಡ ಒಂಜಿ ಒಂಜಿ ಎಂಚಿನ ಪನ್ಪೆರ್ ನಮ್ಮ ಒಂಜಿ ಪಾರ್ಟ್ಸ್ ಇತ್ತಿಲಕ್ಕನೆ ಉಲ ಒಂಜಿ ಅಂಚ ಬೊಕ ಇತ್ತೆದುಲೆ ಸಾರಿ ವಾಶ್ ಮಂಗ್ ಏತ್ ಸಮಯನ್ ಸಾರಿ ಇನ್ನೊಂಜಿ ವಾಶ್ ಮನ್ಪೆರೆ ಬೋಡ ಬುಡ್ಚ ಪಂಡ ಸಾರಿನ್ ಪುರ ಜಾಸ್ತಿ ಅದು ವಾಶ್ ಮನ್ ಪೂಜೆರ್ ಯಾನ್ಲ ಸಾರಿ ವಾಶ್ ಮನ್ ಬುಡ್ಚಿ ಪಂದ್ ಅಂಚೆನೆ ದೀದಿತ್ತೆ ಬೊಕ್ಕ ತೂನಗ ಅವು ಎಂಕ್ ಸಾರಿ ಒಂಜಿ ವಾಶ್ ಮನ್ಪಂದೆ ನೀರುಡ ಮುರ್ಕ ದಾಂಡಲ ಒರ ದೊಪ್ಪೊಡು ಇಜಂಡ ಅವು ಗೋಡ್ರೇಜ್ ಮರ್ತ್ ದಿಯರೆ ಬೋರ್ ಆಪಿನ ಪಾಡ್ನೇನ್ ಸೊ ಅಂಚಂದು ಸೀರೆನ್ ಬೋಡ ಬುಡ್ಚ ಪಂದ್ ಯಾನ್ದುಲೆಂದು ಆಣಿ ಎಂಕನ ಪೂಜೆ ಇತ್ತನ ನಿಕುಲು ಪ್ರೀವಿಯಸ್ ವೀಡಿಯೋಡ್ ತೂದುಪ್ಪರ್ ಸತ್ಯನಾರಾಯಣ ಪೂಜೆದ ಅಪಗ ಪಾಡ್ದಿನ ಸಾರಿ ಸೊ ಯಾನ್ ಇನಿಯ ಒಂದು ವಾಶ್ ಮಂತೊಂದುಲ್ಲೆ ದಾಯೆ ಪಂಡ ಅವರ ವಾಶ್ ಮಂತ್ದು ಕಬಟೆಡ್ ಮರ್ತದೆಂಡ ರಗಲೇಜ ಅವರ ಯೂಸ್ ಪಾಡ್ದಿನ ಏನು ಅಂಚೆನೆ ಎಡ್ಡೆ ಸೀದಾ ಮರ್ತದಿಯರೆಲ್ಲ ಒಂಜಿ ಬೋರ್ ಆಪುಂಡು ಸೊ ಬೆಟರ್ ಕಲ್ಲರ್ ಪೋಪುಂಡು ಪಂದ್ ಎನ್ನಿಯ ಬಟ್ ಕಲ್ಲರ್ ಪೋತೆಜಿ ಸಾರಿದ ದಾಯೆ ಪಂಡ ಕಮ್ಮಿದ ಅಂಡಲ ಆವೊಲಿ ಜಾಸ್ತಿ ಕಾಸ್ದಾನೆ ಸೀರೆದ ಕಲ್ಲರ್ ಏಪಲ ಪೋಪಿನಿ ಯಾರಿಗೆ ತಕ್ಕ ಸಾಂಬಾರ್ಲ ಉಂಡು ಬಕೊಂಚೂರು ಗೋಬಿ ಮಂಚೂರಿ ಉಂಡು ಅವು ಪಂಡ ಕೋಡೆ ಪತೊಂದ ತಿಕ್ಕೆರ್ ಪಾರ್ಸೆಲ್ ಎಂಕುಲು ಕತ್ತಲೆಗ್ ತಿಂತುಜ ಆ ಪಂಡ ಯಾನ್ ಕಜಿಪ್ ಮಂತೆ ಬರಟೆ ಮಂತಿತ್ತೆ ಉಪಕಾರಿ ಸೊ ಮೇರ್ ಪತೊಂದು ಬೈದಿನಿ ಕೂಡ ಸಾಂಬಾರ್ಲ ಗೋಬಿ ಮಂಚೂರ್ಲ ಅಂಚ ಅರೆಗ್ ತಕ್ಕ ಅವ್ವೆ ಉಂಡು ತರಕಾರಿದ ಸುಡಾದಿನ್ ದಾಯೆ ದಕ್ಕುನು ವೇಸ್ಟ್ ಮನ್ಪುನು ಅವು ವೇಸ್ಟ್ ಆಪುಜಿ ತಿನ್ಪ ಎಂಕುಲ್ಲ ಅಂಡ ಅರೆಗ್ ಯಾವ್ ವೆಜ್ಜ್ಡ್ ಆರ್ ವೆಜ್ ಅತ್ತ ಪಂದ್ ಯಾನ್ ಶನಿವಾರ ತರಕಾರಿ ಮನ್ಪುನು ಮೀನ್ದ ಪುರ ಮನ್ಪೆರ ಪೋಪುಜಿ ಇತ್ತೆ ದಾದ ಪಂಡ ತೆತ್ತಿ ಉಂಡು ಫ್ರಿಡ್ಜ್ಡ್ ಅಂಚ ಅದ್ ಅವೆನೆ ಮನ್ಪುಗ ಪಂದ್ ಕುಡ ಏರ್ ಪತೊಂದು ಬರ್ಪಿನಿ ಪೋದು ಬೊಕ ಬಯ್ಯ ದಾದಾಂಡಲ ಕಜಿಪ್ ಮಿನಿ ಮನ್ಪೊಡು ಇಂದುವೆ ಎಂಕ್ ಏಪಲ ಟೆನ್ಷನ್ ಏಪಲ ಉಂದುವೆ ಕಜಿಪ್ ದಾದ ಕಾಂಡೆದ ತಿಂಡ್ರೆ ದಾದ ಪಂಡ ಅವ್ವೆ ಏಪಲ ಕಿರಿಕಿರಿ ಆಪಿನ ಮೇನ್ ಅವು ದಾದ ಪಂಡ ಮನ್ಪುನೆವು ದಾಲ ಕಿರಿಕಿರಿ ದಾಲ ಇಜ್ಜಿ ಮನ್ಪುವೆನ್ ಎಂಚಿನ ಇತ್ತಲ ಓವಣ ಒಂಜಿ ಕಜಿಪ್ಪುನಿ ಬೋಡೆ ಮನ್ಪುವೆನ್ ಆಂಡ ದಾದ ಮನ್ಪುನ್ ಪಂದ್ ಟೆನ್ಷನ್ ಆಪಿನಿ ಏಪಲ ಬೊಕ ದಾದ ಉಪ್ಪುಡು ರೆಡಿ ಇಲ್ಲಡ್ ಮನ್ಪೆರೆ ಅವು ಕಾಲೆದು ಪತೊಂದು ಬರ್ಪಿನ ಪೂರ ಅತ್ ನಮ ಕಾಲಿ ಆಂಡ ಆಪುಂಡ ದಾದ ಇತ್ತೆ ಅವು ಕನ್ಪಿನಿ ಪೂರ ಪಂಡ ಎಲ್ಲೆಗ್ ದಾದ ಪಂದ್ ರೆಡಿ ಉಪ್ಪುಡು ಅಪಗಾರ್ಣ ಮನ್ಪೊಲಿ ಅದು ಪೂರ ಕಾಲಿ ಆಯ್ಬಕ್ಕ ದಾದ ಕನ್ಪುನು ಪಂದ್ ಆತ್ನೆಟ ಯೋಚನೆ ಮಂತುದು ಪೂರ ಇಲ್ಲದ ಬೇಲೆ ಪೂರ ಪತೊಂದು ಬರ್ರೆ ಅನ್ನಗ ಅಲ್ಪ ವನಸ್ದ ಟೈಮ್ಲ ಬಕ ಏಪ ಕನ್ಪುನ ಏಮಂತ ಬೊಕ ಮೂಲ್ ದಾರು ಗೊತ್ತಿನ ಮೀನ್ ದಕುಲು ಮಾರೊಂದು ಬರ್ಪಿನಕ ಪೂರ ಏರ್ಲ ಇಜ್ಜೆರ್ ಮೂಲು
ಎಂಕುಲು ದುಂಬು ಇಲ್ಲಿತ್ತ ತೆಲ್ಪ ಏತ್ ಜನ ಮೀನ್ ಮಾರುನಕ್ಲು ಯಬ್ಬ ಲೈನಡ್ ಬರೋಂದಿತ್ತೆ ಮೂಲು ಒಂಜಿ ನರಮನಿ ಮೀನ್ ಮಾರುನಕ್ಲ ಬರ್ಪುಜಿ ಎಂಕುಲು ಪೋದೆ ದೆತ್ತ ನೋಡು ಆಂಡ ಫ್ರೆಶ್ ತಿಕ್ಕೊಂಡು ಮುಲ್ಪ ಪೋಂಡ ಮಿತ್ತ್ ಮಸ್ತ್ ವೆರೈಟಿ ಉಂಡು ಆಂಡ ಪೋಪುನನೆ ಕಿಕ್ಕಿರಿ ಓದು ಬನ್ನಗ ಆಪುಂಡು ಅರ್ಧ ಗಂಟೆ ಒಂಜಿ ಗಂಟೆ ಕರೆಂಟ್ ಐಕೋಸ್ಕರ ಇತ್ತೆ ನಮಕ್ ತಕ್ಕ ನಮ್ಮ ಚೆತ್ತಿ ಗುರ್ಜಿ ಮನ್ಪುಗ ಐಟ್ ಕಡ್ಡು ಉಂಡಿದು ಬೊಕ್ಕ ಬೈಯೆದ ತೂಕ ದಾದ ಇತ್ತೆದ ಇತ್ತೆ ತೂಕ ಬೊಕ ಒಂಜಿ ದಾದ ಪಂಡ ಎನ್ನಂಗಿ ಲಾಗ್ ಉಂಡತೆ ಈ ಜಾಸ್ತಿ ಅದಿ ಕಿಚನ್ ನಡು ಟಿಪ್ಪುಣೆನ ಲಾಗ್ ಇಂದುವೆ ಎನ್ನ ವೇಪಲ ಲಾಗ್ ಒಂಜಿ ದಾದನಲ ರೆಸಿಪಿ ಪೂರ ಮನ್ಪುನ ಪಂದ್ ಕೊರ್ಪಿನ ಉಪ್ಪುಂಡು ಬೊಕ ಔಟಿಂಗ್ ಉಪ್ಪುಂಡು ಪಿದೈಡ್ ಸಂಡೆ ಪೂರ ಉಪ್ಪುಂಡು ಪೋರ ಅಪಗ ಅವು ವಿಡಿಯೋಲ ಶೇರ್ ಮನ್ಪುವೆ ಬಟ್ ಎನ್ನ ಇಲ್ಲದ ಉಳಾಯ್ದನೆ ಲಾಗ್ ಉಂಡತೆ ಏಪಲ ನಿಕ್ಲೆಗ್ ಬೋರ್ ಲಾವು ತೂಯರೆ ಸೊ ಪನ್ಲೆ ನಿಕಲ ದಾದ ಐಡಿಯಾ ದಿಸ್ಕೊತಿತ್ರ ಎಂಚ ಮನ್ಪೊಡು ಪೂರ ಪಂದಿತ್ರೆ ನಾವೆಲ್ಲ ಟ್ರೈ ಮನ್ಪುವೆ ಓಕೆ ಬಕ ಕಮೆಂಟ್ ಮನ್ಪನ್ಲೆ ಎಂಚ ಆಪುಂಡು ದಾಯಪಂಡ ನಿಕ್ಲೆಗ್ ಬೋರ್ ಲಾವು ಏಪಲ ಇಂಚಿನ ಮಲ್ಲ ಸೊ ದಾದ ಅನ್ಪುನು ಐ ನೀಡ್ ಅಂಚ ಎಂಕ್ ಬೋಡಾದ ವಿಡಿಯೋಸ್ ಮನ್ಪುನ ಐಕೋಸ್ಕರ ಯಾನ್ ಮನ್ಪುನ ಆತೆ ಬಕ ದಾಲೆಜಿ ಬಕ ಎಂಕ್ ಗೊತ್ತಿತ್ತಿನ ರೆಸಿಪಿನಿ ಯಾನ್ ನಿಕ್ಲೆಗ್ ಶೇರ್ ಮನ್ಪುವೆ ಆತೆ ಯಾನ್ ಮನ್ಪುನ ನಾರ್ಮಲ್ ಅದು ಮನ್ಪುನ ವೆರೈಟಿನಿ ನಿಕ್ಲೆಗ್ ಶೇರ್ ಮನ್ಪುನ ಆತೆ. ಇತ್ತೆ ಎಗ್ ಬುರ್ಜಿಗ್ ದಾಲೆಜಿ ಯಾನೊಂಜಿ ನೀರುಳ್ಳಿ ಒಂಜಿ ಟೊಮೆಟ ಅವುಲ ಒಂಜಿ ಇತ್ತಿನ ಒಂಜಿ ಎನ್ನ ಪುಣ್ಯ ಟೊಮೆಟೊ ಇತ್ತಿನೇಟ್ ಒಂಜಿ ಗುರ್ಜಿಗ್ ಒಂಜಿ ಕಲೆ ಬರ್ಪುಂಡು ಉಂದು ಇಜ್ಜಡ ವೇಸ್ಟ್ ಖಾಲಿ ಆಮ್ಲೆಟ್ ಮಂದುವ ಬಕ ಅಂಚ ಒಂಜಿ ಟೊಮೆಟೊ ಉಂಡು ಬೊಕ ಒಂಜಿ ಕಾಯಿ ಮುಂಚಿ ಉಂಡು ಇತ್ತೆ ಎಗ್ ಬುರ್ಜಿ ಮನ್ಪರೆ 4 ಎಗ್ ಉಂಡು ಒಂಜಿ ಟೊಮೆಟೊ ಉಂಡು ನೀರುಳ್ಳಿ ಉಂಡು ಕಾಯಿ ಮುಂಚಿ ಉಂಡು ಒಂಚೂರು ಬೇಸೊಪ್ಪು ಉಂಡು ಸೊ ನೆಟ್ಟ್ ಇತ್ತಂಜಿ ಎಗ್ ಬುರ್ಜಿ ಮನ್ಪುಗ. ಇತ್ತೆ ಅಂದ್ ತೆತ್ತಿನ ಒಂದು 4 ತೆತ್ತುಂಡು 4 ತೆತ್ತಿನ ಪುಡತ್ತುದು ದೇಕ್ ಮುಂಚಿದ ಪೊಡಿ ಮಂಜಳದ ಪೊಡಿ ಪೂರ ಪಾರ್ದ್ ಕಲತ್ ದೀಪುನ ಯಾನ್ ಬುರ್ಜಿ ಮನ್ಪರೆ ಸೊ ಉಂದೆನ್ ಪೂರ ಫ್ರೈ ಮನ್ಪುನಗ ಇಂಚನೆ ಡೈರೆಕ್ಟ್ ಇಂಚ ಪುಡತುದ್ ಪಾಡುಲಿ ಬಟ್ ಯಾನ್ ಒಂತೆ ಪಂಡ ಅವು ಮಿಕ್ಸ್ ಆದುಪ್ಪುಂಡತೆ ನಿಕ್ ಎಗ್ ಪೂರ ಮುಂಚಿದ ಪೊಡಿ ಉಪ್ಪು ಪೂರ ಮಿಕ್ಸ್ ಆದುಪ್ಪುಂಡು ಐಕೋಸ್ಕರ ಯಾನ್ ಓಕೆ ಇತ್ತೆ ಎಗ್ ಬುರ್ಜಿ ಮನ್ಪುನ ಲೈಕ್ ಸುರುಕು ಎಣ್ಣೆಗ್ ಒಂಚೂರು ದಾಸೆನೆ ಅಂಚನೆ ಬೆಳ್ಳುಳ್ಳಿ ಪೂರ ಪಾರ್ದ್ ಫ್ರೈ ಮನ್ಪುನ ನೀರುಳ್ಳಿ ಟೊಮೆಟೊ ಕಾಯಿ ಮುಂಚಿ ಪೂರ ಪಾರ್ದ್ ಬೊಕ ಒಂಚೂರು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್. ಚೂರು ಮಾತ್ರ ಮಂಜಳ ಪೊಡಿ ಮಿಕ್ ದಾಯಪಂಡ ಪಾರ್ದಿನ ಹಾಕಿದ ಮಂಜಳ ಪೊಡಿ ಒಂಚೂರು ಪಾರ್ದು ಮಂಜಳ ಪೊಡಿ ಓಕೆ ಇತ್ತೆ ಯಾನ್ ಒಂಜಿ ಪಾಡೊಂದುಲ್ಲೆ ಎಗ್ಗ್ದ ಎಗ್ ತೆತ್ತಿ ಪಾಡೊಂದುಲ್ಲೆ ಓಕೆ ಎಗ್ ಬುರ್ಜಿ ರೆಡಿ ಆಂಡ್ ಐಕ್ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ
ಕೊತ್ತಂಬರಿ ಸೊಪ್ಪು ಮಸ್ತ್ ಕಟ್ ಮಾಡ್ತೀನಿ ಒಳ್ಳೆ ಚಟ್ಟಿ ಕೊತ್ತಂಬರಿ ಸೊಪ್ಪು ಮಾಡಲಿ ಸಿಂಪಲ್ ಕಾಲೇಜ್ ಲೇಶ್ ಎಗ್ ಬುರ್ಜಿ ಕೆಲವು ಐಕ್ ಹತ್ತು ಮಸಾಲ ಪೊಡಿ ಅವು ಒಂದು ಪೂರ ಕಾರ್ದು ಮನ್ಪುವೆರ್ ಎಗ್ ಬುರ್ಜಿ ದಾಲೆಜಿ ಈತೆ ಸಿಂಪಲ್ ಮುಂಚಿದ ಪೊಡಿ ಎಲ್ಲ ಬೋಡಂದಿಚ್ಚಿ ಕಾಯಿ ಮುಂಚಿ ಪಾಂಡ ಹಾಪುಂಡು ಜಾಸ್ತಿ ಮಾಡ ಮಾಡತ್ತ ಈತ ಶೋಕುರ ಅಡ್ಡು ಉಂಡು ಲಕ್ಕುಂಟೆ ರಪ್ಪ 1-2 ಗಂಟೆ ಬೊಕ ದಾದ ಪಂಡ ಓನರ್ ಅಂಟಿ ಬತ್ತಿತ್ತೇರು ಅಂಚ ಆರ್ ನಮ್ಮನೆ ಇಲ್ಲಡೆ ಪೋಂದುಲ್ಲೆರಿಗೆ ಬರ್ಪರ ಗೇನಿಯರ್ ಪೋದು ಬರ್ಕ ಪಂಡ ಅಂಚ ಯಾನ್ಲ ಆವು ಬರ್ಪಂದ ಪಂಡೆ ಅರ್ಕೆ ಎನ್ನಾಗ ಒಟ್ಟಿಗೆ ಪೋಯಿ ಪಂಡೇರು ಅಂಚ ಆಡೆ ಪೋಯರುಂಡು ಸೊ ನನ ಒನಸ್ ಮಂತುದು ನನ ಪೋಯಿ ಉಂಡಿಲ ಕಣೆ ಆಯಿಲ ಕಣೆ ಪೋಯಿ ನಮ್ಮ ಪೋದು ಬರ್ಕ ಪಕ್ಕ ಬೈಯಾನಾಗ ಬರ್ಕಂದ್ ಬಂದಿರ್ದಿರ ಅಂಚ ನನ್ನ ಪಿದಾಡ್ರುಂಡು ಉಂಡುದು ಪೋಪಿನಿ ಅಂಚ ಆರು ಲೊಪ್ಪುನಾಗ ಬರ್ಪುಜಿ ಬಂದ್ರಲ್ಲ ಆಯ್ತು ಸೊ ಮೂಲೆ ಕೈತಲಿಗಾರ ನಮ್ಮನೆಲ್ ಅಂಚ ಲಾಸ್ಟ್ ಟೈಮ್ ಆರ್ ನಮ್ಮ ಇಡೆ ಬೆತಿತ್ತೇರು ಪಾತೆರ್ದು ಪೂರ ಪೋತೆ ಆಂಟಿ ಲೆತ್ತೇರು ಪೋದು ಬರ್ಕ ಪಂದ್ ಅಂಚ ನನ್ನ ಒನಸ್ಸಾದ್ ಪಿದಾರ್ದು ಪೋದು ಬರ್ಪುನು ಸೊ ಪೋನ ಒಂಜಿ ಇಲ್ಲೆಲ್ಲ ಹೋಗ್ ಮಂತರ ಆಪುಂಡ ತೂಪೆ ಈ ಜಂಡ ಪೋದು ಬತ್ತಿ ಬಕ್ಕ ಕಂಟಿನ್ಯೂ ಮಂತರ ಆಪುಂಡ ತೂಪೆ ಅಂಚ ಬೊಕ ಬೋರ್ಲ ಆಪುಂಡು ಕುಲ್ದು ಕುಲ್ದು ಸೊ ಅಂಚ ಪ್ಲೇನ್ ಒಂಜಿ ರೌಂಡ್ ಲೆಕ್ಕನ್ ಪೋಕ ಪಂದ್ ಓಕೆ ಎಗ್ ಬುರ್ಜಿ ತಯಾರದ ಎಂಚ ಮನ್ಪುನ್ ಪಂದ್ ಸಿಂಪಲ್ ನಿಕುಲ ಇಂಚನೆ ಟ್ರೈ ಮನ್ಪುಲೆ ಎಡ್ಡೆ ಆಪುಂಡು ದಾಳ ಪಾಡೊಟ್ಟು ಎಕ್ಸ್ಟ್ರಾ ಪೂರ ಈಟೇ ಮನ್ಪುಲೆ ಯಾನ್ ಇಂಚನೆ ಮನ್ಪುನೆ ಎಗ್ ಬುರ್ಜಿ ಮಸಾಲ ಪೂರ ಪಾಡುಜಿ ಬೋಡಾಂಡ ಚೂರು ಪೆಪ್ಪರ್ ಪೊಡಿ ಪೂರ ಪಾಡುದು ಯಾವುಡು ಈತೆ ಓಕೆ ತುಕ ಚೋನಿ ಓ ಚೋನಿ ನುಪ್ಪಾಡ ಕಜಿಪು ಎಗ್ ಬುರ್ಜಿ ಓಕೆ ಥ್ಯಾಂಕ್ ಯು ಒನಸ್ ಮಾತ ಆದ ಇಂಗ್ರೀಡಿಯಂಟ್ ಇದರ್ದು ಪೋಯರೆ ಇಂಕನ ಓನರ್ ಆಂಟಿ ನಮ್ಮನ ಇಲ್ಲಡೆ ಅಂಚಾರ ರಿಕ್ಷಾಗ್ ಪಂತೇರು ರಿಕ್ಷಾಗ್ ಇಂಕುಲು ವೆಯ್ಟ್ ಮಂತೊಂದಿತ್ತ ಪಿದಾಯ್ಡ್ ಆಯ್ಡ್ ಬಕ್ಕ ರಿಕ್ಷಾದಾರ ಬತ್ತಿ ಬಕ್ಕ ಆರ ರಿಕ್ಷಾದಡ ಭಾರತ್ ಮಾಲ್ ಬಿಗ್ ಬಜಾರ್ ಪಂಡೇರು ಅಂಚೆ ಅಂಕೇನು ಶಾಪಿಂಗ್ ಉಂಡೆ ಅಂಚೆ ಆಂಟಿ ಅಂದತ್ತ ಐಸ್ ಕ್ರೀಮ್ ತಿನ್ಕಂದ್ ಪಂಡೇರು ಎಂಕ್ ಶಾಕ್ ಆಂಡ್ ದಾಯ್ ಆಂಟಿ ಕೇನಿಕ್ ತಿನ್ಕ ಪೋದು ಇಂಚೆನೆ ಅಂದ್ ಪಂಡೇರು ಅಂಚ ಆರ್ನ ಲೆಕ್ಕಡ್ ಎಂಕ್ಲೆಗ್ ಒಂಜಿ ಐಸ್ ಕ್ರೀಮ್ ಸೊ ಎನ್ನಂದೆ ಅಂದ್ ಪನೊಲಿ ಯಾನ್ ಎಂದಿನ ಇಜ್ಜಿ ಆರ್ ಆತ್ ಪಾಪ ಎಗ್ಲೆನ್ ಲೆತ್ತೊಂದು ಪೋದು ಒಂಜಿ ಐಸ್ ಕ್ರೀಮ್ ಕೊರ್ಪಿನೆ ಪಂದ್ ಮಸ್ತ್ ಖುಷಿಲಾಂಡ್ ಬಕ್ಕ ಮಸ್ತ್ ಬೇಜಾರ್ಲಾಂಡ್ ಒಂಜಿ ಪಾಪ ಆರ್ ಲೆತ್ತೊಂದು ಪೋದು ಒಂಜಿ ಅವೆನ್ ಎಂಚ ಪನ್ಪಿನ ಗೊತ್ತಾಪುಜಿ ಅಂಚ ಬಕ ಆರ್ ಎಂಕ್ ಬೋಡಾಯಿನ ಆರ್ಡರ್ ಮನ್ಪೇರು ಅಲೆಗ್ ಮಗಲೆಗ್ ಸೋನಿಗ್ ಚೋಕೋ ಚಿಪ್ ಪಂಡ್ ಆರ್ಡರ್ ಮನ್ಪುಲಾಲ್ ಆಯ್ಡ್ ಬಕ ಯಾನ್ ಪ್ಯಾರಾಫಿಟ್ ಆರ್ಡರ್ ಮನ್ಪೆ ಸೊ ಯಾನ್ ಏಪ ಐಡಿಯಲ್ ಪೋಂಡ ಯಾನ್ ವಾಟರ್ ಪ್ಯಾರಾಫಿಟ್ ದಾದನ ಗೊತ್ತುಜಿ ಎಂಕ್ ಬೇಗ ತಿನ್ಕಂದ ಆಪಿನಿಡ್ ಸೊ ಏತ್ ಸತಿ ಪೋಂಡಲ ಯಾನ್ ಪ್ಯಾರಾಫಿಟ್ ಆರ್ಡರ್ ಮನ್ಪುನೆ ಎಂಕ್ ಅವು ಇಷ್ಟ ಸೊ ಆಂಟಿಲ ಪ್ಯಾರಾಫಿಟ್ ಆರ್ಡರ್ ಮನ್ಪುಲೆ ಅದೇಗ್ಲ ಇಷ್ಟ ಅಂಚ ಆಯ್ಡ್ ಬಕ್ಕ ಎಂಕುಲು ಐಸ್ ಕ್ರೀಮ್ ಪೂರ ತಿಂದ ಆಯ್ಡ್ ಬಕ್ಕ ಪನೀರ್ ಮಂಚೂರಿ ಪಂಡ್ ಆರ್ಡರ್ ಮನ್ಪೇರು ಸೊ ಅವಲ ಎಡ್ಡೆ ಇತ್ತಂಡೆ ಸೊ ಐಡಿಯಲ್ ಫುಡ್ಡುನು ನಮ ದೂರೆನೆ ಇಜ್ಜಿ ಮಸ್ತ್ ಎಡ್ಡೆನೆ ಆಪುಂಡು ಟೇಸ್ಟ್ ಆಪುಂಡು ಸೊ ಅಲ್ಲಿ ಬರ್ಪಿನ ಕಸ್ಟಮರ್ ತೂಂಡ ನಮ ಕ್ಯೂವೇ ಉಂತೋಡು ಅಲ್ಪ ನಮ ತಿನೋಡ ಅಂಚ ಫುಡ್ ಪೂರ ಎಡ್ಡೆ ಇಪ್ಪುಂಡು ಅಲ್ಪ ಅಂಚ ಬೊಕ ಮಸ್ತ್ ಖುಷಿ ಆಂಡ್ ಸೊ ಎಂಕ್ಲೆಗ್ ಬಂಜಿ ಗಟ್ಟಿ ಆಂಡ್ ಒಂಜಿ ಐಸ್ ಕ್ರೀಮ್ ತಿನ್ನಾಂನಿ ಬಂಜಿ ಫುಲ್ ಆಪುಂಡು ಅವತ್ತ ನಂಗೆ ಒನಸ್ ಮಂತ್ ಪೋತಿನ ಫುಲ್ ಅದು ಹೆವಿ ಆತುಂಡು ಅಂಚ ಬಕ್ಕ ಮಸ್ತ್ ಥ್ಯಾಂಕ್ಸ್ ಅಂದೆ ಪನ್ಪೆ ನರೇಗ್ ದಾಯೆ ಪಂಡ ಪಾಪ ಒಂಜಿ ಎಂಚ ಪನ್ಪಿನಂದ ಆಪುಜಿ ಯಾನ್ ಕುಡೋರ ಪನೊಂದುಲ್ಲೆ ಅಂಚ ಆಯ್ಡ್ ಬಕ್ಕ ಐಸ್ ಕ್ರೀಮ್ ತಿನ್ಪುನ ಮಲ್ಲ ಖುಷಿ ಆತ್ ಬಟ್ ಏರಂಚ ನಮನ ಆತ್ ಇಂಟ್ರೆಸ್ಟೆಡ್ ಪೂರ ಬಲೆಲ್ ತಂದ್ ಪೋಪೆರ್ ಅವಲ ಓನರ್ ಇಲ್ಲದ ದನಿಯ ಅಂಚ ಓಕೆ ಮಸ್ತ್ ಖುಷಿ ಆಂಡ್ ಅಂಚ ಬಕ್ಕ ಎಂಕುಲು ಓನರ್ ಅಂಕಲ್ ಇಲ್ಲಗ್ ಅಮ್ಮನೆ ಇಲ್ಲಡೆ ಪೂರ ಪೋಯ ಸೊ ಅರ್ನ ಫ್ಯಾಮಿಲಿ ಮಲ್ಲ ಇತ್ತ್ಂಡ ಅಲ್ಪ ಮಸ್ತ್ ಜನ ಸೊ ಅಕನ ಇಲ್ಲಡೆ ಪೂರ ಪೋದು ಪಾತೆರ್ದ್ ಪೂರ ಎಲ್ಲಾರು ಎಂಕ್ ಪರಿಚಯ ಮಂತ್ ಕೊರಿಯರ್ ಅಂಚ ಆಯ್ಡ್ ಬಕ್ಕ ಬನ್ನಗ ಎನ್ಮ ಗಂಟೆ ಕರೀದುಂಡು ಸೊ ಎಂಕ್ ಅಲ್ಪದ ಪೂರ ಯಾನ್ ವಿಡಿಯೋನು ನಿಕ್ಲೆಡ ಶೇರ್ ಮನ್ಪೆರ ಆವೊಂದಿಜ್ಜಿ ಯಾನ್ ವಿಡಿಯೋಲ ಮಂಜಿಜ್ಜಿ ಮಸ್ತ್ ಐಕೋಸ್ಕರ ನವೆನ್ ಪಾಡ್ದಿಜ್ಜಿ ಸೊ ಇಂತ ವಿಡಿಯೋ ನಾನ್ ಇಡೆಗ್ ಎಂಡ್ ಮಲ್ತಿಯ ಓಕೆ ಇಂತ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಅಂಚನೆ ಹೇರ್ ಮಾತ ಸಬ್ಸ್ಕ್ರೈಬ್ ಮಂತೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್ ಬಾಯ್ ಥ್ಯಾಂಕ್ ಯು ಟೇಸ್ಟ್
ಎಂತ ಗೊತ್ತುಂಟು ಯೋಚನೆ ಮಾಡ್ತಿದ್ದೆ. ಎಂದಲ್ಲ ತಿಂದ ಅಲ್ಲ ಈ ತಿಲ್ಲೆಲ್ಲ ತಿಂದಾಗ್ತದೆ ಇವಾಗ ಅವು ತಿಂತು ಅಲ್ಲೇ ಅಲ್ಲಿ ಹೇಗಿದ್ದ ಶೋಕೊಂಡದು